ಓಡು ಓಡಿ ಓಡು ಓಡಿ ದಾದಗನರ ದಾದಗನರ ಎಲ್ಲ ಪೊಲೀಸ್ ತಗೊಳ್ ಬರ್ತದೆ ದಾದ ಬನ್ಪನ್ ದಾದಂದು ಹತ್ತು ಎಂಕ್ಲೇನು ಕೊನೊಂಡ ಬರ್ತದೆ ಅದು ಒಂಜುಲಿ ಏನನ್ ಬರ್ತದೆ ಕೊನೆ ಎರಡ ಪೊಲೀಸ್ ತಗೊಳ್ ಏನನ್ ಕೊನೆ ಎರಡ ದಾದ ಮನ್ಪನ್ ಹತ್ತು ಪೊಲೀಸ್ ತಗೊಳ್ ಬರ್ತದೆ ಏನನ್ ಕೊನೆ ಎರಡ ದಾದ ಮನ್ಪನ್ ಕೊನಾಡು आए पुलिस तक लोगों ने साइकिल मन पे गए साइकिल बूट पावे प्लेन शाबाश बेटा बहुत बढ़िया मुन्ना नाई की तीन ఏం కలర్ మళ్ళా నాయిండు డోబర్ నాయ్ విత్ దీత అబార్ పూజ ఒబ్బత్తున తినుకుండు మాత నిన్న అమ్మని పురా నిన్న అమ్మని తినుకుండు బే జల్తా ఆ కార్ కండ్ರೆ పోపేతా ಪೊಲೀಸ್ ಸಾಕಲ್ ಬರ್ತಾನ ಅಲ್ಲ ಅಮ್ಮಲ್ಲ ದೀಕ್ಷಿತನ ಕೊರ್ಕ ಆವಾ ಆವಾ ಅಮ್ಮನ ಕೊನಡ ಪೊಲೀಸ್ ಹಲ್ದೆ ಅವ್ಗೆ ದೊಡ್ಡನ ಕೊನಡ ದೊಡ್ಡ ಅಜ್ಜನು ಕೊನಾಡು ಮೇ ಜಲ್ತಾ ಅಪ್ಪ ఆయన ముందు దీక్షితున్న అంబికన్న కొనపిన వచ్చిద్ದೆ ఆయన దొడ్డరా ఆయన ಬಾನತಿ ಬಾನತಿ ದೊಡ್ಡನ ಈ ಒಂದ್ ಕೆಲಸ ಅನ್ಪು ಜಲ್ತ ಕಾರ್ ಕಂತ ಕೊರು ಕೇಸ್ ಫೈಲ್ ಅನ್ನಗ ಅವಳು ಅಕಲ್ನೋಡ ಚಂದ ಪುದರ್ ಕೊರು ಅಜ್ಜನಲ್ಲ ಬಾನುಮತಿ ಕೊರು ಗಣೇಶ ಅನ್ನೊಂಜಿ ಕೊನಾಡು ಮೂಜನ ನಿಕ್ ಕಾರು ಬೋಡ ಬಾನತಿ ದೊಡ್ಡ ಬೋಡ ಹಾ ದೊಡ್ಡ ಬರ್ಚಿಗತ ಯೂಟ್ಯೂಬ್ ಬರ್ಪೈ ಸೈಕಲ್ ಟಿವಿ